Travailler c'est bien, bien mieux d'être mal accompagné, pas vrai? Hello, evening time. Time is ಅತ್ತೆ ಏದು ಗೊತ್ತಿಜ್ಜಿ, 5, 6:30 ಅಣ್ಣ, 7 ಆಂಡ್, 7 ಆಂಡಲ ಬೊಲ್ಪು ಎಂಚ ಉಂಡು ದುಬೈದ ಬೊಲ್ಪು. ಬಾರಿ ಶೋಕ್ ಉಂಡು. ಸನ್ಸೆಟ್ ಆವೊಂದುಂಡು, ಬಾಂಗ್ ಆವೊಂದುಂಡು, ಮಾತ ಆವೊಂದುಂಡು. ಎಂಚ ಬಿದರ್ದ ನೀರಿಲ್ಲಾಗ್ಯದ, ನೀರ್ಲಾಗ್ಯದ ಬಂಡ ಒಟಕ್ಕಾಯರತ್ ಜಸ್ಟ್ ತಂಪು ತಂಪು ಕೂಲಾಯರ. ಎಂಚ ನೀರು, ನೀರು ಬೆಚ್ಚ ಉಂಡು ಈಗ. ಅಂಚ ನೀರು ಗೊಬ್ಬುದು ಅಂತೆ ಮೇ ತಂಪು ಮನ್ಪುಗ. ಹೊಲೆ ಬೊಲೆ ಗಾಯ್ಸ್. ಈ ಸನ್ ಸುಂದರವಾದ ಈ ಸಂಜೆಯ ವೇಳೆ ನಮ್ಮ ಈ ಸ್ವಿಮ್ಮಿಂಗ್ ಪೂಲ್ನ ನದಿಯಲ್ಲಿ ಅದು ವೈರಸ್ ಉಂಡು, ಪರ್ರೆ ನೀರುಂಡು, ಬೊಕ ಇನ್ಸ್ಟಾ 360 ಉಂಡು. ಹಲೋ ಗೆಳೆಯರೇ, ಸ್ವಿಮ್ಮಿಂಗ್ ಪೂಲ್ ಉತ್ಸವ ಅಂಡ್ ಸೋಕಾಂಡ್. ಈ ಬೆಚ್ಚ ಗುಚ್ಚ ತಂಪು ನೀರು ಗೊಬ್ಬುದು ಬಾರಿ ಖುಷಿ ಆಂಡ್. ಅದು ಈ ಕತ್ತದ ಬೊಟ್ಟುಗ ಆ ಬುರ್ಜ್ ಖಲೀಫಾ ತೂದರ ವ್ಯೂ ತೂಲೆ ಎಂಚ ತೋಜುಂಡು, ಬಾರಿ ಶೋಕ್ ತೋಜುಂಡು. With Mr. Nitin Kumar, our gym master. How are you? Key height ದೀತದ. 397 one. Match busy guys. ಪತ್ತನೇ ಫ್ಲೋರ್ ಉಂಟು, ನಾಲ್ಕು floor. 176 for six. Let's go. 96 ಸರಿ ಉಂಟು, refresh. Everybody. Guys, we will ghost hunting home. ಹಾಗೆ ಅಜಯ್ ಪಾಪ ಒಂಜಿ ಎಲ್ಲಿ ಕುಂದಿತ್ತು ಪಕ್ಕ ತಗೊಂಡು ಬರ್ತದೆ. ನಮಸ್ಕಾರ, welcome back to. ಒಂಜಿ ಒಂಚೂರು ಎನರ್ಜೆಟಿಕ್ ಪಾತ್ರ ಉಂಟು ಪಕ್ಕ ಒಂಚೂರು. Tichu Vlogs. ಮಾತಾಡ್ಲಾಕ್ಲೆ ಬೇಜಾರ ತೂದುದಲ್ಲಿ ಬೊಚ್ಚಿ. Everybody, welcome to Tichu. ಹಿಂಗೆ ಬಂದ ಹಿಂಗೆ ಒಂಥರ. ಮೂಲೊಂದು ಜೋಡು ಪಾತೆರ ಆಪುಜಿ, ಐಕ್ ಮೆಲ್ಲಡ್ ಪಾತೆರ. ಪಂಡ ಫ್ಯಾಮಿಲಿ ದ ಪ್ಲೇಸ್. ಮಮ್ಜಾರ ಬೀಚ್ ಉಲ್ಲ ಎಂಕಲ್. ಮಮ್ಜಾರ ಬೀಚ್ ಪಂಡ ಇತ್ತೆ ಒಟ್ರಾಸಿ ಬರ್ರ ಆಪುಜಿ. ಮುಲ್ಪ ಖಾಲಿ ಫ್ಯಾಮಿಲಿ ಇತ್ತಿನಕ್ಲು ಮಾತ ಬರ್ರೆ. ಅಂಚ ಫ್ಯಾಮಿಲಿ ಇತ್ತಿನ ಪೊಂಜೊ ಒಂಜಿ ಪೊಂಜೊ ಬೋಡಿ, ಪೊಂಜೊ ಇಜ್ಜಿನ ಆಪುಜಿ. ಇಂಚ ತಿರ್ಗದ ಬೈದ ಇಂಚ ಉಂಡು ಆದಾಂಡ್. ಅಂಚ ತೂಲೆ, ಒಂಜಿ ವ್ಯೂ ತೂವೊಲಿ. ಇಂಚಿ ಮಾತ ಒಂದು ಒಂದು. ಸೊ ಇಲ್ಲಿ ಟ್ರಿಪ್ ಹಾಕೊಂದಿಲ್ಲ, ಸ್ಮಾಲ್ ವಿಡಿಯೋ. ಬಾರಿ ಒಂಜಿ ಇಂಪ್ರೂವ್ ಆತಿನ ಪ್ಲೇಸ್. ದುಂಬು ಎಂಕ್ಲರ ಬೀಚ್ ಗೊಬ್ಬರ ಬತ್ತಿತ್ತ ಅಪಗ ದಾಲೆಜ್ಜಾಂಡ್. ಖಾಲಿ ವಿದಿನ್ ಒನ್ ಒನ್ ಇಯರ್ಡ್ ಫುಲ್ ಚೇಂಜಸ್. ದುಬೈ ದುಬೈ ಮರೀನಾದ ಇಂಚ ಒಂಜಿ ಸೆಟಪ್ ಉಂಡು, ಅಂಚನೆ ಮಂದೆರ್. ಬಾರಿ ಖುಷಿ ಆದನು. ವಾಲಿಬಾಲ್ ಗೊಬ್ಬರ ವಾಲಿಬಾಲ್ ಉಂಡು, ಹ್ಯಾಂಡ್ಬಾಲ್ ಗೊಬ್ಬರ ಹ್ಯಾಂಡ್ಬಾಲ್ ಉಂಡು, ಬಲಿಪೆರೆ ಬಲಿಪೆರೆ ಟ್ರ್ಯಾಕ್ ಉಂಡು, ಸೈಕ್ಲಿಂಗ್ ನಂಬರ್ ಸೈಕ್ಲಿಂಗ್ ಟ್ರ್ಯಾಕ್ ಉಂಡು, ಕುಲ್ಲರೆ ಬೊಕ್ಕ ದಾದ ಫುಡ್ ಕಂತುನ ಐನ್ ತಿಂಡಲ ಒಂಜಿ ಪ್ಲೇಸ್ ಉಂಡು. ಸೂಪರ್ ಫುಲ್ ಸೆಟಪ್. ಏರೆಗಾಂಡಲ ಟೂರಿಸ್ಟ್ ಬತ್ತಿನ ಫ್ಯಾಮಿಲಿ ಬತ್ತುಂಡ, ಎಸ್ಪೆಷಲಿ ಫ್ಯಾಮಿಲಿಗೆ ಮಸ್ತ್ ಎಡ್ಡೆ ಪಂಡ. Only family is allowed. Is allowed. Very good. Hello, ನಮಸ್ಕಾರ. ನಿಕ್ಲೆ ಆಲ್ರೆಡಿ ಇಂಟ್ರೊಡ್ಯೂಸ್ ಕೊರ್ತೆ ಈ ಪ್ಲೇಸ್ ತಪ್ಪುದರ್ ಮಮ್ಜಾರ ಬೀಚ್ ಬಂದು. ಸೊ ಇಂಕ್ ಜಾಸ್ತಿ ವ್ಲಾಗ್ ಮನ್ಪರೆ ಆಯ್ಜಿ. ಜಸ್ಟ್ ಎಂಕ್ಲೆ ಕೆಲವು ವಿಡಿಯೋ ಎತ್ತಿದ ಐಕೋಸ್ಕರ ಎಂಕ್ಲೆ ಇನ್ಪುಟ್, ಆಡಿಯೋ ಇನ್ಪುಟ್ ಕೊರೊಂದುಲ್ಲೆ. ಸೊ ನಡ್ತೊಂದು ಪೋವೊಂದುಲ್ಲೆ ಎಂಕ್ಲು. ನಡ್ತೊಂದು ಪೋನಗ ಎಂಕ್ಲು ರಬ್ಬರ್ ಮ್ಯಾಟ್ ಪೋಯಿನಿ. ಅವು ಫಾರ್ ವಾಕಿಂಗ್ ಮನ್ಪೆರೆ ಬಾರಿ ಎಡ್ಡೆ ಆಪುಂಡು. ನಿಕ್ಲೆಗ್ ಕಾರ್ ಎಡ್ಡೆ ಕುಷನಿಂಗ್ ಕೊರ್ಪುಂಡು. ಅಂಚ ಎದುರು ಎದುರು ಪೋಯಿನಗಾನೆ ಸೈಟ್ ವ್ಯೂ ಬಾರಿ ಶೋಕ್ ಇತ್ತುಂಡು. ಜನಕ್ಲ ಅಂತ ಕಮ್ಮಿ ಇತ್ತೆರ್. ದಾಯೆ ಪಂಡ ಮೇನ್ಲಿ ಇಂದು ಫ್ಯಾಮಿಲಿಗೋಸ್ಕರ. ಅಂಚನೆ ಅಲ್ತ ಸ್ಟ್ರಕ್ಚರ್ ತೂವೊಲಿ, ಬಿಲ್ಡಿಂಗ್ ಸ್ಟ್ರಕ್ಚರ್ ಬೊಕ್ಕ ಲೈಟಿಂಗ್ ಬಾರಿ ಶೋಕ್ ಇತ್ತುಂಡು. ಅಂಚನೆ ಸೇಫ್ಟಿಲ ಮಸ್ತ್, ಸೆಕ್ಯೂರಿಟಿ ಗಾರ್ಡ್ ಮಾತ ಬಾರಿ ಎಡ್ಡೆಡ್ ನಡತೊಂದಿತ್ತೆರ್. ಒಂದು mainly for family and side side ತೂನದು ನಿಗಲಿ beach ತೋಜುಂಡು. ಬೀಚ್ ಸೈಡ್ ತೂನಗ ಅವ್ಲು ಬಾರ್ಡರ್ ಲ ಪಾಡ್ದೆರ್. ಐತ ಆಮೇಟ್ ಪೋಂಡ ಗುಂಡಿ ಉಪ್ಪುಂಡು. ಅಂಚನೆ ಸೂಪರ್ ಕಾರ್ ಒಂಜಿ ಇತ್ತುಂಡು. ಸೂಪರ್ ಕಾರ್ ನೀರ್ಡ್ ಇತ್ತುಂಡು. ದಾಯೆ ಪಂಡ ಐಟ್ನ್ ಬೋಟ್ ಲಕ ಒಯ್ತೊಂದು ಪೋಪೆರ್ ಐಟ್. ಅಂಚನೆ ಎದುರು ಪೋನಗ ಎಂಕುಲು ತುಯ್ಯ ಫ್ಲೋರ್, ಫ್ಲೋರ್ ಪಾಡಿನ ಒಂಜಿ ವುಡನ್ ಬಾರಿ ಶೋಕು ಇತ್ತುಂಡು. ಅಂಚನೆ ಮಿತ್ತು ಮಿತ್ತು ಪೋದು ಸಾಕಾದಿತ್ತುಂಡು ಮಾತ್ರೆಗ್ಲ. ಬೊಕ್ಕಲ ಬತ್ತಿನೆಕ್ ಪೋಯಿ ಬಂದು ಪೋಯ. ಉಂದು ಮೇನ್ಲಿ ನಿಕ್ಲೆಗ್ ವಿಂಟರ್ ದಪಗ ಬತ್ತುಂಡ ಬಾರಿ ಶೋಕು ಆಪುಂಡು. ಕುಲ್ಲುದು ಒಂಜಿ ಗಟ್ಟಿದ ಒಂಜಿ ತಿಂದ್ರ ಮಾತ ಕಂತುಂಡ ಎಡ್ಡೆ ಆಪುಂಡು. ನಿತಿನ್ ಬಾಯಿ ಬಾರಿ ಎಂಜಾಯ್ಮೆಂಟ್ ಮಂತು, ಎಂಜಾಯ್ ಮಂತೊಂದು ಇತ್ತೆರ್. ಬೊಕ್ಕ ಒಂಚೂರು ಬತ್ತನಗ ಆರ್ಲ ಒಂಚೂರು ಡಲ್ ಆಯೆರ್, ಟಯರ್ಡ್ ಆಯೆರ್. ಅದು ತೂಲಿ ನಿಕ್ಲೆಗ್ ಮಲ್ಲ ಮಲ್ಲ ಬಿಲ್ಡಿಂಗ್ ತೋಜುಂಡು. ಬೊಕ್ಕ ಅಂಚೆ ನಡ್ತೊಂದು ಪೋನಗ, ಎದುರು ಪೋನಗ ಎಂಕ್ ತೋಜುಂಡು ಫ್ಯಾಮಿಲಿಲಕ್ ಮಾತೆರ್ಲ ಕುಲ್ಲುದು ಒಂಜಿ ಗೆಟ್ ಟುಗೆದರ್ ಆದ್ ಅಕ್ಲು ಕನ್ನೈದಿನ ಫುಡ್ ಮಾತ ತಿನ್ಪುನ ಒಂಜಿ ವ್ಯವಸ್ಥೆ ಎಲ್ಲ ಅವ್ಲು ಇತ್ತುಂಡು. ತೂಲೆ, ಆ ಲೈಟ್ ಪಾಡ್ದ್ ಒಂಜಿ ಐದು ಐತ ನಡುಟು ಒಂಜಿ ಟೇಬಲ್, ಚೇರ್ಸ್ ಮಾತ ಅರೇಂಜ್ಮೆಂಟ್ ಇತ್ತುಂಡು. ಅಂಚನೆ ವಾಶ್ರೂಮ್ ಇತ್ತುಂಡು, ಟಾಯ್ಲೆಟ್ಸ್ ಮಾತ ಎಡ್ಡೆ. ನಡತ್ ನಡತ್ ಮಾತ ಸಾಕಾದ್ ಪಿರ ಬತ್ತ. ಇತ್ತಿನ ಬೈ ಫುಲ್ ಚಂಡಿ ಆದಿತ್ತೆರ್. ಅಂಚನೆ ಮೂಲು ಮೇನ್ಲಿ ಕ್ಲೀನ್ಲಿನೆಸ್ ಬೊಕ್ಕ ಸೇಫ್ಟಿಗೆ ಮಸ್ತ್ ಇಂಪಾರ್ಟೆನ್ಸ್ ಕೊರ್ತೆರ್. ಅಂಚನೆ ಎನ್ವೈರ್ನ್ಮೆಂಟ್ ಬಾರಿ ಖುಷಿ ಆತುಂಡು ಎಂಕ್ಲೆಗ್. ಮರ ಎಲ್ಲ ಇತ್ತುಂಡು, ದೈಲ ಇತ್ತುಂಡು. ಬೊಕ್ಕ ಗಾಳಿಲ ಶೋಕು ಬರೊಂದಿತ್ತುಂಡು. ಆಂಡಲ ಬೆಚ್ಚ ಗಾಳಿ ಒಂತೆ ಇತ್ತುಂಡು because of summer season. ಎಂಕುಲು ಪಿದಾಡಿಯ. ಪಿದಾಡ್ನಗ ಅಲ್ಪನೆ ಕೈತಲ್ ಒಂಜಿ ದುಬೈ ಪಬ್ಲಿಕ್ ಪಾರ್ಕ್ ತೋಜುಂಡು ತೋಜಿಂಡು. ಅಂಚನೆ ಎಂಕ್ಲೆ ಜೋರು ಬಡ ಇತ್ತುಂಡು ಮಾತ್ರೆಗ್ಲ. ಅಂಚ ಚಿಕನ್ ಗ್ರಿಲ್ ತಿನ್ನೋಡು ಪಂದ್ ನಾಡೊಂದು ಪೋಯ. ಚಿಕನ್ ಗ್ರಿಲ್ ಓಲ್ ತಿಕ್ಕುಂಡು ಪಂದ್ ಒಂಜಿ ರೆಸ್ಟೋರೆಂಟ್ ಪೋಯ, ತಲಾಲ್ ಪಂದ್. ಅವು ಫುಲ್ ಆದಿತ್ತುಂಡು. ಐಕ್ ಅಲ್ಪ ಸೀದ ಪಿದಾಡ್ದು ಎಂಕ್ಲು ಪೋಯ, ಪಿರ ಪಿರ ನಾಡೊಂದು ಪೋಯ, ಪಿರ ಪಿರ ನಾಡೊಂದು ಪೋಯ. ಅಲ್ಪ ತಿಕ್ಕಂಡು ಎಂಕ್ಲೆ ಒಂಜಿ ಬಾರಿ ಶೋಕುದ ರೆಸ್ಟೋರೆಂಟ್. ಬಾರಿ ಎಲ್ಯ ರೆಸ್ಟೋರೆಂಟ್ ಆಂಡಲ ಬಾರಿ ಶೋಕು ಟೇಸ್ಟ್ ಇತ್ತುಂಡು. ಫಸ್ಟ್ ಸೂಪ್ ಒಂಜಿ ಕಾಂಪ್ಲಿಮೆಂಟ್ರಿ ಆದ್ ಕೊರಿಯೆರ್. ಇಂಟೀರಿಯರ್ ಎಲ್ಲ ಬಾರಿ ಶೋಕು ಇತ್ತುಂಡು. ಅವು ರೆಸ್ಟೋರೆಂಟ್ ಒಂಜಿ ಮಲ್ಲತ್ತುಂಡ ಎಲ್ಲೆತ್ತುಂಡ ಅವು ಮ್ಯಾಟ್ರ್ ಅತ್ತು. ಐನ್ ಎಂಚ ಮೇಂಟೈನ್ ಮನ್ಪೊಡು ಅವು ಮೆಕ್ಲೆಗ್ ತೋಜಿಪಾದೆರ್. ಬಾರಿ ಶೋಕುಡು ಕ್ಲೀನ್ಲಿ ಮೇಂಟೈನ್ ಮಂದೆರ್. ಬೊಕ ಐತ ಅಲ್ಪದ ಸರ್ವಿಸ್ ಲ ಬಾರಿ ಎಡ್ಡೆ ಇತ್ತುಂಡು, ಖುಷಿ ಆಂಡ್. ಅಂಚನೆ ಆರ್ಡರ್ ಮಂತೆರ್ ಚಾರ್ಕೋಲ್ ದ ಕ್ರೀಮಿ ಟೈಪ್ ಚಾರ್ಕೋಲ್. ಐ ಬೊಕ ಎಂಕ್ಲ ಆರ್ಡರ್ ಮಂತ ಗ್ರಿಲ್ ಬೊಕ ಪೆರಿ ಪೆರಿ ಚಿಕನ್ ಚಾರ್ಕೋಲ್. ಐನ್ ಮಾತ ಆರ್ಡರ್ ಮಂತ್, ಪರೋಟ ಒಂಜಿ ಆರ್ಡರ್ ಮಂತೆರ್. ಐನ್ಲ ಮಾತ ಆರ್ಡರ್ ಮಂತಿಂಡ ಅಂಡ ಆ ಕ್ರೀಮಿ ಚಾರ್ಕೋಲ್ ಬಾರಿ ಶೋಕ್ ಇತ್ತು. ಎಂಕ್ ಮಸ್ತ್ ಖುಷಿ ಆಂಡ್. ಎಂಕ್ ಪಿರೋಡ್ ಸರ್ಪ ತಿನ್ಪ ಬಂದು ಪ್ಲಾನ್ ಮಂತ. ಸೂಪರ್ ಇತ್ತು. ಐತೊಟ್ಟಿಗೆ ಗ್ರಿಲ್, ಗ್ರಿಲ್ ಲ ಖಾಲಿ ಮಂತ. ಲಾಸ್ಟಿಗೆ ಚಾ ಬಪ್ಪುನ ಬೊರ್ಚಿ ಬಂದು ಇನ್ನೊಂಜಿ ಐಕ್ ಒಂಜಿ ಕಟ್ ಆಫ್ ಮಂತದ್ದು ಲೆಮನ್ ಮಿಂಟ್ ಜ್ಯೂಸ್ ಪರಿಯ. It super ಇತ್ತು, ಖುಷಿ ಆಂಡ್ ಎಂಕ್ಲೆಗ್. ಎಂಕಲ್ ರಾಯಲ್ ರಾಹಟ್ ಎಂಕಲ್ ನೈಟ್ ದ ವನಸ್ ಮಂತ್ದ್ ಚಾರ್ಕೋಲ್ ತಿಂದು, ಜ್ಯೂಸ್ ಪರ್ದು ರೆಡಿ ಆಯ. ಪೋಪುನಿ, ಜಪ್ಪುನು. ಸೊ ಇನ್ನಿಕ್ಕೆ ವ್ಲಾಗ್ ಎಂಡ್ ಬಂದಲ್ಲ ಗೈಸ್. ಎಲ್ಲ ಎಲ್ಲೇ finals. ಮಟ್ಟದ ವ್ಲಾಗ್ ಎಲ್ಲ. ಆರ್ ಸಿ ಬಿದ ಗುಜರಾತ್ ಮ್ಯಾಚ್ ಉಂಡು. ಅವು ಹೊಸ ವ್ಲಾಗ್, ಹೊಸ ಸ್ಟೈಲ್ ಬರ್ಪುಂಡು. ತೂಲೆ, ಎಂಜಾಯ್ ಮನ್ಪುಲೆ. ವಿನ್ ಆಂಡ ಪಾಡ್ವೆ, ಸೋತುಂಡ ಪಾಡುಜಿ. See you.